ಪ್ಯಾಕಿಂಗ್ ಪೂರ ಒಂದುಂಡು ದೂರ ಹೋಪಿನಿಂದ ಬೊಂಬೈ ಪಿದಾಡ್ನಿ ಅಂದು ಬೊಂಬೈ ಪಿದಾಡ್ನು ಪ್ಯಾಕಿಂಗ್ ಪೂರ ಒಂದುಂಡು ನೈಟ್ 11 ಟ್ರೈನ್ ಭಾರಿ ಖುಷಿ ಇಟ್ಟಲ್ಲಿ ಬೊಂಬೈ ಹೋಪಿನ 11 ಟ್ರೈನ್ ಟಿಕೆಟ್ ಕನ್ಫರ್ಮ್ ಆದಿತ್ತು ಜಿ ಮುರಾಣಿ 15 ದಿನ ದುಂಬು ಬುಕ್ ಮಲ್ತಿತ್ತ ಅಂಚೆ ಇನಿ ಕನ್ಫರ್ಮ್ ಮಾಡಿಗೆ ಪ್ಯಾಕಿಂಗ್ ಆದಿ ಇನಿ ನೈಟ್ ಪಿದಾಡ್ನು ತೂಕ ಬೊಂಬೈ ಹಿಡಿದು ಆದಪುರ ಮಲ್ಪರೆ ಹಾಪಣೊಂದು ಪಕ್ಕ ರೈಲ್ವೆ ಸ್ಟೇಷನ್ ತಿಕ್ಕಗ. ಹಾಯ್ ನಮಸ್ಕಾರ ಮಾತೇರೆಗ್ಲ ಎಂಚಲ್ಲಾರು ಪುರ ರೈಲ್ವೆ ಸ್ಟೇಷನ್ ಬೈದ ಟ್ರೈನ್ ಬರ್ರೆ ಲೇಟ್ ಉಂಟು 11 ಬಂದು ಒಂಜಿ ಅರ್ಧ ಗಂಟೆ ಲೇಟ್ ಉಂಡಿಗೆ ವೆಯ್ಟ್ ಮಲ್ತೊಂದಿಲ್ಲ ಅಂಚೆ ಬೊಂಬೈ ಪೋಪಿಂದ ಅನಿ ಬಂಡ ಎಂಗಲ್ಲ ಅಕ್ಕನ ಒಂಜಿ ಇಲ್ಲೊಕ್ಕೆಲ್ಲ ಉಂಡು ಅಂಚೆ ಒಂಜಿ 10 ದಿನ ಪ್ಲ್ಯಾನ್ ಪಾಡ್ದು ಪೋಂದಿಲ್ಲ ತೂವಡ್ ನನ್ನ ಬೊಂಬೈಡ್ ಏನ ಪೂರ ಮಲ್ಪರೆ ಹಾಪುಣೊಂದು 10 ದಿನ ಒಟ್ಟು ಸಾಕಂಟಿನ ಫಸ್ಟ್ ಟೈಮ್ ಅದೇ ಮುಂಬೈಗೆ ಎ ಸೀಟ್ ಫಸ್ಟ್ ಟೈಮ್ VIP ಅಂದು ಮೂಜಿ ಟಿಕೆಟ್ ಕನ್ಫರ್ಮ್ ಆತಂಡು 4 ಜನ ಪೋಂದಿಲ್ಲ ನನ್ನ ಟ್ರೈನ್ ಬತ್ತಿ ಬಕ್ಕ ಪಾತೇರ್ಗ. ಗುಡ್ ಮಾರ್ನಿಂಗ್ ಮತ್ತೆ ಗಂಟೆ ಆಜಾಂಡ್ ಸಿಂಧುದುರ್ಗ ಪನ್ಪಿನ ಒಂಜಿ ಸ್ಟೇಷನ್ದಲ್ಲಿ ಪೊಂತಾದೇರು ಮೋಸ್ಟ್ಲಿ ಪಾಸಿಂಗ್ ಉಂಡ ಅಂತ ಸುಮಾರು ಕೊಡ್ತಾಣ ಉಂಟಾದ ತೂವದಿ ಕೋಡೆ ನೈಟ್ 11 ಬೈದನ್ ಟ್ರೈನ್ ಕರೆಕ್ಟ್ ಟೈಮ್ ಬೈದಿತ್ತಂದು ಅಂಡ ಉಲಾಯ್ಡ್ ಪೂರ ಜೆತ್ತಿತ್ತೇರ ಅಂಚೆ ವೀಡಿಯೋ ಮಲ್ಪರೆಗಾಯ್ತು ಪಕ್ಕದ ಬೇತೆಕಲೆ ದಾಯಿ ಡಿಸ್ಟರ್ಬ್ ಮಾಡ್ಕೊಂಡು ಬಂದಾಡಿಗೆ ಎಂಕೆಲ್ಲ ಜೆತ್ತ ಬಕ್ಕ ಇನಿ ಮೂಜಿ ಕಾಲೇಕ ಮುಟ್ಟುಂಡು ಬಂದುಂಡು ಮಧ್ಯಾಹ್ನ ತೂವಡು 7 ಗಂಟೆಗೆ ಮುಟ್ಟು ರೀಚ್ ಹಾಕೊಂಡು ಏನೋ ಗೊತ್ತಿದ್ವಿ ಟೈಮ್ ರೀಚ್ ಅಂಡ್ ಎಡ್ಡೆತ್ತಂಡು ಅಂಚ ಅಂತ ಸಿಮ ಉಂಡು ಪಿದೈಡ್ ಅಂಕಲ್ನ ಕೋಚ್ ಒಂದು ತಿರುಗಿ ಎಂಡ್ ಲಗೇಜ್ ಲಾಸ್ಟ್ ಬೋಗಿ ಅಂಕಲ್ನ वडापाव है तुम वडापाव चिन्ना वडापाव गरम ಅಮ್ಮ ವಡಪಾವದ ಶೇಪಿಗೆ ಎತ್ತ ಹುಡುಗಿಯರು ಒಂದು ಪಾನಿಪುರಿಯ ವಡಪಾವ ಗೊತ್ತಾಗ್ತದೆ ಏನಂದ್ರೆ ವಡಪಾವದ ಶೇಪಿಗೆ ಎತ್ತ ಹುಡುಗಿಯರು ಪಾನಿಪುರಿಯ ವಡಪಾವ ತಿನ್ನೋದಿಲ್ಲ ಭಾರಿ ಟೇಸ್ಟ್ ಉಂಟು. ಎಂಕಲ್ ಬರ್ಪಿನ ಟ್ರೈನ್ ಪಗೇಲ್ಡೆ ಕುಲೇತ ಉಪದ್ರ ಟ್ರೈನ್ ದೂರ ಹೋಗ್ತೀನಿ ಎರ್ರಡೆ ಹೋಗ್ಬಿನ ಮತ್ತೆ ಅಂಬಾಗಿಲತ್ತು ದಿಯಕ್ಕನ
ಪೋಪಿನ್ ಅಂದಿ ಅಂಬಾಗಿಲ್ಲತ್ತು ದಿಯಕ್ಕ ಕಿಶನ್ ನಡೆ ಪೋಪಿನ್ ಚಿನ್ನು ಗೆಂಚಾನೆ ಭಾರಿ ಲೈಕ್ ಈಸಿ ಫಸ್ಟ್ ಟೈಮ್ ಕುಕಿಂಗ್ ಖುಷಿಯಾಗ ಚಲಿಯಾಂಡ ಚಲಿಯಾನ್ ಫ್ರೆಶ್ ಲೈಕ್ ನಿದ್ರೆ ವೇದನು ಫ್ರೆಶ್ ಅಲ್ಲ ಕಿರಿಕಿರಿ ಫ್ರೆಶ್ ಬಂಗುಡದಲ್ಲ ಕೊಂಡು ಎರ್ನಾಲ ಕಿರಿಕಿರಿ ಫ್ರೆಶ್ ಬಂಗುಡೆನ ಮುರುಮೇನ ಫ್ರೆಶ್ ಬಂಗುಡೆ ಇತ್ತು ಅದ ಚಿನ್ನು ಚಾಚ ಫ್ರೆಶ್ ಬಂಗುಡೆಗೆ ಫ್ರೆಶ್ ಬಂಗುಡೆಗೆ ನಾನಲ್ಲ ರೋಹಸ್ ಹಾ ರೋಹ ಕರೆಕ್ಟ್ ಮೂಜಿ ಗಂಟೆ ಉಂಟು ನಾನದ ಮೂಜಿ ಗಂಟೆ ಅಂಚ ಒಂದು ದಿನ ನನ್ನ ನೆಕ್ಸ್ಟ್ ಪನ್ವೇಲ್ ಬಕ ನಮ್ಮನೆ ದವಸಾಯಿ ನಮ್ಮನೆ ನಮ್ಮನೆ ನೆಕ್ಸ್ಟ್ ಪನ್ವೇಲ್ ಸ್ಟಾಪ್ ಆಯ್ತು ಅಂಚಿ ಮುಂಬೈ ವಸಾಯಿ ರೋಡ್ ಮುಟ್ಟೀನಿ ವಸಾಯಿಗೆ ಬೆತ್ತಂಬಾರೆ 2 ಜನ ಬೈದೇರಿ ಕಲೇನು VIP ನ ಕಲೇನು ಇನ್ನಿ ತೆಂಚಲ್ಲ ಮುಂಬೈದ ತುಳು ಶೋಕಾತೆ ವಸಾಯಿ ಇಡಲ್ಲ ಮುಲ್ಪ ಅರ್ಧನ ವಿರಾರ್ ಬೋರ್ಡ್ ವಿರಾರ್ ವೆಸ್ಟ್ ಆತ ವಿರಾರ್ ವೆಸ್ಟ್ ಬೋರ್ಡ್ ಎಲ್ಲ ಇಲ್ಲೊಕ್ಕೆಲ್ಲ ಮೊಕಲ್ನ ಎಂಕಲ್ ಬೈದೀನಿ ಮುಂಬೈದ ಶೋಕುಲ್ಲೇರು ಕೈತೆ ಗಾಡಿ ವೆಯ್ಟ್ ಮಾಡ್ತಂದ್ರಲ್ಲ ಗಾಡಿ ಬತ್ತಿ ಹೋಗ್ಕ ವಿರಾರ್ ವೆಲ್ಕಮ್ ಟು ಅಂಚಿ ಮುಂಬೈ ಟ್ಯಾಕ್ಸಿ ಬಿದಡ್ ವಿರಾರ್ ವೆಸ್ಟ್ಗೆ ನಮ್ಮ ಪಯಣ ಓ ಮಿಸ್ಟರ್ ಕ್ರಿಶ್ ಸಪರ ತಿನ್ ಮಾರೆ ಇಲ್ಲಾಗ ಭಕ್ತ ಜನ ಮಾತ ಒಟ್ಟಾಯ ಅಂದ್ ತೊರ್ಲೋಡು ಬತ್ತ ಮುಟ್ಟಿಯ ಅಂದ್ ನನ್ನ ವನಸ್ಪುರ ಮಲ್ತದ್ದು ರೆಸ್ಟ್ ಅದೇ ಇದಕ್ಕೆ ಹೆಣ್ಣು ಅಲ್ಪ ಎಲ್ಲ ತಿಕ್ಕಗ ನಾನು ಬಾಯ್ ಬಾಯ್ ಅಂದ್ ತುಯ್ಯರ್ ಏನಿತ ವಿಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಾಗ ಅದ ಮುಟ್ಟ ಬಾಯ್ ಬಾಯ್